ತಂಜನ ಪಡೆದು ಸಮಾಧಿ ಇರುವ. ಅಂದು. ಐಟ್ ಬೊಕ್ಕ ಜೋಕುಲು ನಟ್ಟು ಗೊಬ್ಬಿಯರ ಒಪ್ಪ. ನಿಕ್ ಬೇತೆ ಓಲುಂಡ ಅವು ಮಂಡಿ? ಎಡ್ಡೆ ಆಪುಂಡು, ಸಂಪು ಆಪುಂಡು. ತಂಜನಗೆ ಬೆಂಜನ ಪಾಡ್ದು ಬೊಕ್ಕ ಜೋಕುಲು ಗೊಬ್ಬುಂಡು ಅಡೇ ಪುಡ ದೆಂಬುಡು ಉಷ್ಣ. ನಮೆ. ಓ. ಈ ಮಲ್ಲೆ ತಾತ ಏನಾಡ್ದು ಎತ್ತರ ಬುಲೆದು ಉಂತುದ. ಅಂದು, ಐತಾದಾಂಡು ಬುಲೇರ ಬಲ್ಯ. ನಾನು ಕಾರಂಜದ ದಡ್ಡ ಲೆಕ್ಕ ಉಲ್ಲ ತೂವರೆ. ಅಂದು. ಅವೇ ಬಣ್ಣ ಎಡ್ಡೆ ಅಂದು. ನನಲ ಈ ನಮನೆ ಗೊಬ್ಬಿ ಅಂದಾಂಡ ಮಗ, ನಮ್ಮ ಬಂಜಿಗೊಲ್ತು ತಿನ್ಪುನಿ. ದಾನೆ ಅಂಡ ಬಂಜಿಗೆ ತಿನ್ನರೆ? ಓಲ ಅವಳು ಬಾಕಿ ಮಾರು ಕಂಡೊಂದು ತೂಲ. ಅಂದು. ನಿನ್ನ ಅಮ್ಮೇರು ಇಪ್ಪುನಗ ಬಂಗಾರದ ಬುಲೆ ದೆತ್ತೊಂದಿತ್ತೀರ. ಇತ್ತು ಇತ್ತೆ ತುಂಬೆ ನೆಕ್ಕಿ ಕೊಡ್ತೀವಿ ಅಲ್ಪ ಅಲ್ಪ. ಅಮ್ಮೆರ್ನ ಕಂಡು? ಅಂದೇ ಪಾಪ, ಅಮ್ಮೇರಿ ಇಪ್ಪನಗ ಎಡ್ಡೆ ಬೇನೊಂದಿತ್ತೇರು. ಅಮ್ಮೇರು ಪೋಯಿನೇ ಪೋಯಿನ, ಅಮ್ಮೇರ್ನ ಕಂಡ ಪಡೀಲೈತಿ. ಎಂತಿನ ಆ ಸಾಗೋಳಿ ಮಲ್ಪಂದೆ ಪಡಿಲ್ ಓರಿತು ನಾವು. ಅಂದು, ಪಡೀಲ್ ಬರ್ತೀನಿ ಪೂರ ತುಂಬೆ ನೆಕ್ಕಿ ತುಂಬೆ ನೆಕ್ಕಿ. ನೆಕ್ಕಿ ಕೊಡ್ತೀವಿ. ಅಮ್ಮೇರು ಬಂಗಾರ. ಈ ಮೇತ ಪೆಜತ್ತಾರು ತುಲ್ಲ. ಅಂದು. ಎಂಚಂಡು? ಅಬ್ಬಾ. ಪೆಜತ್ತಾರು ಬಂಡ. ಪೆಜತ್ತಾರ ಬಣ್ಣ ಇಜ್ಜಿ. ಪೆಜತ್ತ ಅಡಿತ ಕಂಡು ಪೆಜತ್ತಾರು. ಅಂದ. ಏನು ಅಜ್ಜಕಾರಿಗೆ ಪೆಜತ್ತಾರ ಬರ್ತದೆ ಪೆಜತ್ತಾರ. ಅವಲಾಪೇನಂತ ಅಂಚೆನೆ ಪಡಿಲು ಉಂಟು. ಅವಲ ಪಡೀಲುಂಡು, ಈ ಪೆಳ್ಳ ಪಡೀಲುಂಡು. ಈತ ಮಲ್ಲ ಮಗೆ ಈ ಉಲ್ಲ. ಹಂಗೆ. ಬೆನ್ನೋಡು ಬೆ. ಅಮ್ಮೆರ್ನ ಕಂಡು? ಎಡಾನೆ ಬೆನ್ನೋಡು. ಅಮ್ಮೆರ್ನ ಕಂಡು ಎಂಕ ಬೇನೊಂದ್ಯಾ? ಬೊಕ್ಕ ಬೇನಂತೆ ಬೊಕ್ಕ ಇರು. ಇಂಚಿನ ಕುಲೆಕ್ಲು ಉಪ್ಪದ್ರ. ಬಾಲೆ. ಓ. 10 ಬಿರಿಯಲ್ದು ಕುರುಂಚಿ ಇಟ್ಟು 5 ಬಿರಿಯಲ್ ಬಾಯಿಗೆ ಪೋ ಗೊತ್ತು ನನಗೆ. ಇಜ್ಜಿ. ಹ್ಮ್. ಅವು ಕೊಕ್ಕಡೆ ಅವು ಇರು ಸರಿ ತೆರೆಯೊಂದು ಪಾತೆರಡಮ್ಮ. ಏನ? 10 ಬಿರಿಯಲ್ದು ಪುಂಚುಂಡ 5 ಬಿರಿಯಲ್ಗೆ ಪೋಪುಂಡ ಇಜ್ಜಿ. 10 ಬಿರಿಯಲ್ದು ಪುಂಚುನ ಸಾರ ಬಿರಿಯಲ್ ತಿನ್ಪ. ಅವು ಯಾ ಕಾರ್ತ ಬಿರಿಯನ? ಭಟ್ರು ಎಕ್ಕಡದ ಬಜಿಲ್ ಪುರುಂಚು ಅಂತೀರಲ್ಪ, ಅದು ಮಾತಿರಲ್ಲ, ಕೊರಿಯರ್ ಮಾತಿರಲ್ಲ ತಿಂದಿದ್ದೀರ. ಅಯ್ಯೋ, ಪಂಚಗಜ್ಜ ಅರ್ತುಂಡೆ. ಮಗು. ನಮ್ಮ ಎದೇನ ಬೆನ್ನು ನಂಡ. ಬಾಯಿಗೆ 5 ಬಿರಿಯಲ್ ಪೋ ರಡ್ಡು ಉಣೋಲಿ ಇಂದು. ಓ, ಅಂಚ. ಮಣ್ಣು ಪುರುಂಚಿಂದ ರಡ್ಡು ಉಣೋಲಿ ಇಂದು. ಅಂಚ ಅಂಚ, ಸರಿ ಸರಿ, ಆಯ್ತಿತ್ತು. ಯಾಂದ ಅದ ಮನ್ಪೊಡಮ್ಮ? ಮಾನ್ಯದ ಪೊರ್ಮಿನೇ. ದಾನೆ ಅರ್ಥ? ಮಾನ್ಯದ ಬೊನ್ನೆ ಮಣ್ಣು ತಿನ್ಪಿ. ಮಣ್ಣು ತಿನ್ವಿ. ಅಂದು. ಮಣ್ಣುಡ ಪೊರ್ಮಿನೇ. ನುಪ್ಪು ತಿನ್ಪಿ. ಅತ್ತ. ಅಂದ ಅಂದ. ಮಗ. ಅವು ಗೊತ್ತಿಜ್ಜಂದೇನೆ ಕೆಲವರು ಮಣ್ಣು ತಿನ್ನೊಂದಿಲ್ಲ. ಅಂಚಾಲ ಎಡೇನ ಈ ಬೇನುಡು. ಅಂದು. ಆಮೇಲೆ ಮಲ್ಲ ತಾರಿ ಉಂಡು, ನೀ ಪತ್ತು 25 ತಾರಿ ಉಂಡು ಅತ್ತ. 25 ತಾರಿಲ್ಲ. ನೀನು ಅಮ್ಮೇರು ಇಪ್ಪನಾಗ ಇನ್ನು ಮೂರು ಒಂದು ಇತ್ತೇವೆ. ಅಂದು ಬಂತೇನೆ ಹಂಗ ಅಮ್ಮೇರು ತಾರಿಲ್ಲ ಮಿತ್ತು ತಿತ್ತು ಮೂರು ಸೈಜ್ ಹೋಗ್ತೇವೆ ಅಂದು. ಇತ್ತೆ ನನ್ನ ಈ ಐನ ಅಮ್ಮೇರು ಏನು ಕಲ್ಕೊಡು, ನಮ್ಮ ಕುಲ ಕಸಬ ಹೂವು ಎತ್ತ. ಓ, ಐನು. ಮೂರ್ತ ಮೂರು. ಅಂದು ಕುಲ ಕಾಸುಗು ಕುಲ ಕಾಸುಗು ಕೊಂಡಿತ್ತು. ಅಮ್ಮೇಲೆ ಕುಲ ಅದು ತಿರ್ಕೊಂಡಿಲ್ಲ, ಹ್ಯಾಂಗ ಕುಲ ತಿರ್ಕೊಂಡು? ಈ ಆಯ್ತು ಕೊಡಿ. ವರ್ಷ ವರ್ಷ ಕುದಿ ಪಡ್ಕ ಹಾಕ್ತೇವೆ. ಆ ಕೊಡಿக்கு போದೆ ಅದು ಮಂಡೆ ಸಮ ಉಂಟು. ಈತು ಕೊಡ್ತು ನಮ್ಮ ಜಾತ್ರೆಗೆ ಒಂದು ಪುಗರಿ. ಇತ್ತೆ ರೋಡ್ ಹಾಕು ನಮ್ಮ ಜಾತ್ರೆಗೆ. ದಾಯಿ. ಬಕ್ಕ ಇಂಜಿನ ಒಂಜಿ ಆ ತಾರದ ಕುಬೇಕು ಪೋದು ಅವಳು ಈ ಕೊಮ್ಮುನು ಗುದ್ದುದು ಕುಜಿಲಿ ಕಟ್ಟದ ಕಲಿದೆ ಪುಣಂದ. ತಾನೆ. ಆ ಅಮ್ಮೇಲೆ ಮಂಡೆ ಸಮ ಉಂಟು. ಬೊಕ ಎಂತ ದೆಪ್ಪುನಿ? ಇತ್ತೆ ಆತ ಮಿತ್ತು ಪೋಪುನೇಕು ತಿತ್ತಡೊಂಜಿ ಕರಗ ಸವಾರು ಮರಣ ಚೆಪ್ಪು ಒಂಜಿ ಪೊರ್ಲುಡು ಕುಲೊಂದು ಕಲಿ ಕಟ್ಟೆರ. ಈಗ ಪುಕ್ಕದಲ್ಲ ಈತ ಮಲ್ಲ ಮಂಡೆ ಮಾತ್ರ ಆಯ್ತಾ ಉಲಾಯಿ ದಾಲಾಗಿ. ಉಂಡಪ್ಪ ಏರ್ಪಡೆ ಎಕ್ಕಡಂಜಿ ಗಿರ್ಮುನು. ತಾರಿನ ಕೊಯ್ದು ಮಗತ್ವಾಂಡ ಬೊಕ್ಕ ಒಂಜಿ ಎನ್ಮದಿ ನೈನ್ ನೈನ್ ಕರ್ತು ದಿಕ್ಕೆಲ್ ದಿವು. ಅಂದ. ಕಲಿ ಎಂತ ದೆಪ್ಪುನಿ? ಕಲಿ ಮಿತ್ತದ ಬರ್ಪುಂಡೆ. ಒಲ್ತ ಮಿತ್ತು ಬರ್ಪುನು ಇತ್ತೆ ಮಿತ್ತು ಪೋಪುನು ಮಿತ್ತು. ಅಂತ ತಿರ್ತದ ಮಿತ್ತು ಹೋಗುಣ ಅಂದ. ಅವ ಮಿತ್ತಿರ್ತದ ಹೊಟ್ಟೆ ಪುಂಡ ಸಣ್ಣ ಏಕ ಬರೆಯದೆ ನಾವು ನೀರು ಬರ್ಕೊಂಡಿಗೆ ಮುಲ್ಕೊಳ್ಳ ಅಡೆ ಹೋಗ್ಲಿಕ್ಕೆ ಮೂರು ಹೊಟ್ಟೆ ಇರ್ತದೆ ನೀರು ಬರ್ಕೊಂಡು. ಅಯ್ಯೋ ಮಗ, ಚತ್ತವು. ತಾರಿನ ಕೊಡಿಕೆ ಬೋದು ಮೂರೋಳು. ಅಂದಲ್ಲ. ಅಲ್ಪನೆ ಕಲಿ ದೆಪ್ಪುನ ಇದು. ಐಕಿತ್ತು ಯಾನು ಮೂತ್ರ ಮಲ್ಕೊಡ ಮೂರ್ತೆ ಮಲ್ಕೊಡ. ಮುತ್ತೆ ಮುತ್ತದ ಮೇಲೆ ಕಲ್ಪೊಡು. ಮೂರ್ತದ ಮೇಲೆ ಕಲ್ಪೊಡು. ಅವ ಕಲ್ಪುಕ ಕಲ್ಪುಕ ದಾಯ ಕಲ್ಪೊಡು ಯಾನು? ನಮ್ಮ ಕಲಿ ಮಾರ್ದು ಜೀವನ ಮಲ್ಪುನಕು. ಅಂದು. ಜನಕ್ಕಲು ಮಾತ ಕಲಿ ಬರಿಯರ್ನಣ್ಣ ನಮ್ಮ ಬದುಕುವ. ಅಂದು ನೀರು ಉಲ್ಲಾರತೆ. ಏನಕ್ಕೆ? ಮತ್ತೆ ನೀರು ಉಲ್ಲಾರತ ಬದುಕಾರೆ ನಾನು. ಯಾನು ಇಲ್ಲ, ಯಾನು ಯಾನು ಏಕ್ ಸಮಯ ಇಪ್ಪೆ. ಅಂದ. ಕೆಲವು ಸಮಯ ಹೋದಾನೆ ಅನ್ಸ ಇಪ್ಪೆ. ಏಯ್, ಏನ್ ಕೊಂಚ ತುಂಬೆ ಗೊತ್ತಾನು ಒಂಜಿ ತಯಾರು ಮಾಡ್ತಾನೆ ಲೆಕ್ಕ. ಚತ್ತುವೆ. ಅಕ್ಕೇರಿಗೆ ಆಯ್ಲೆ ತುಂಬ ಎತ್ತನು ಪುನಃ ಅಡಿಗೆ ಕುದಿಯಪ್ಪ ಬಕ್ಕ. ನಿಂಗೆ ಅಂಚೆ ಮಂಡೆ ಎತ್ತತ್ತು. ಯಾನ್ ಸಹಿತ ಬೊಕ್ಕ ನಿಕ್ಕೇರುಂಡು ಒಂದು. ಉಪ್ಪುಲ್ಲೇ ಹೌದಾಲ ತೊಂದರೆ ಐತಿ. ಪಂಡ? ನೀರು ಸೈತ್ಯ ಬೊಕ್ಕ ಎಂಕ ಏರ್ಲಿರಂದ? ಏರ್ಲಿರು. ಇತ್ತೆ ಈರನೇರ್ ತಾಂಕೊಂಡಿತ್ತು ನಮ್ಮೇಲೆ ಅಂದ. ಅಂದು. ಇತ್ತೆ ಅಮ್ಮೇರು ಪೋಯಿ ಇಡಬಕ್ಕ. ಈರು ಮಣಿ ಪಂದ್ಯ ಕೊಲ್ಲಾರೋ? ನಾನೇ. ಈರನ್ ವ್ಯವಸ್ಥೆ ಮಾಡ್ತಂದಿದ್ದಾರ ಜೀವನ ಒಂದು ವ್ಯವಸ್ಥೆ ಮಾಡ್ತಂದ. ಅದಕ್ಕೆ ನಿನ್ನನ್ನು ಸಾಂಖ್ಯರೆ ವ್ಯವಸ್ಥೆ ಮಾಡ್ತಾರೆ. ಅಂಚನೆ ಯಾನ್ಲ ವ್ಯವಸ್ಥೆ ಮಾಡ್ತಂದ್ರೆ ಈರ್ ಪೋಯಿ ಇಡಬಕ್ಕ ಪಲ್ಯ. ವಿಷಯ ಅಂದ್. ಪೆತ್ತ ತೈನಗ ಕಂಜಿಗೆ ಪಂತಿ ಬರ್ತಿದ್ದು ಸೈಪು. ಒಲ್ತು? ಕಂಜಿ ಆಯ್ತಾತಿಗೆ ಪಾಪ ಐಟನೆಗೆ ಪೋದು ಮೇಪು. ಅಂಚನೆ ಯಾನ್ಲ ಪಂಚಿಮೆ ಯಾನ್ಲ ಒಂದು ಬೇರೆ ಮತ್ತೊಂದು ಪೋಪೆ. ಆತ. ಅಂದು ಬೊಕ್ಕ. ಮಗ. ತಾನೇ ಅದು. ಅವು ಬಂಗದ ಜೀವನ. ಓಹೋ. ಇತ್ತಲೇ ಎಲ್ಲಿಡೆ ಬೆನಿಯರೆ ಕಲ್ತಂದ. ಈನ ಜೀವನ ಇಟ್ಟೆ ಹಾಕೊಂಡು ಅವು ಇತ್ತ ಈತ ಮಲ್ಲ ಜನ ನಡ್ಬೇಕು ಇತ್ತೆ ಬಂದ್ಕೊಂಡಿರು. ನಾನು ಬಂಜಿಡಿ ಪನಗನೆ ಪನ್ನೆರೆ ಸಣ್ಣ ಅಂಜನೆ ಏನ್ ಅಭಿಮಾನಿ ಈ? ನಾನು ಅಭಿಮಾನಿ ಏನು ನನಗೆ ಕೆಬಿ ಉಂಡಿಗೆ ಎಂಕಲ ಕೆಬಿ ಹೊಟ್ಟೆ ಇದ್ದಾಡ. ಮಗ ಅಸಲ್ ಮತ್ತ ಕಾರ್ಮಿಕ ಪುರುಷರ. ಎಂಕಲ ಕಾರ್ಮಿಕ ಪುರುಷರ ಆರೆ ಗುರ್ತಿಯ ನಿಮಗೆ ಕರ್ಯಕಲ್ದ ಪುರುಷರ ಕಮಲ್ ಮಾಡ್ತಾರೆ. ಒಕೆಂಜಿನ ಒಂದು ಬಂಜಿಡಿ ಪುನಗ ಅಭಿಮನ್ಯು ಕೇನರ ಅಪ್ಪಡಿಗೆ ಎಂಕಲ ಕೇನರ ಪೂಜ ಎಂಚ ಕೇನರ? ಪನ್ಪೇರ್ತಿಲ್ಲ ಕೆಲವರು. ಹಾ. ಬಂಜಿಡಿ ಪುನಗ ಎಡ್ಡೆದ್ದ ವಿಚಾರ ಕೇನೋ ನೋಡು ತೆರೆ ನೋಡು ಒಂದು ಇರು ಪದೆತ್ತಿ ಬಿಟ್ಟಿದ್ದು ಮಾತಾಡಲ್ಲ ಬಂದು ಬಂಜಿಡು ಬಾಲೆ ಉಂಡು ತುಂಬೊಂದು ತಿರ್ಗೊಂದು. ನಾನು ವರ್ಮ ತಿಂಗಳು ತುಂಬುದು ಬಲಿ ಐತೆ ಗೊತ್ತು ನನಗೆ. ಅಂದು ಬಲಿ ಬತ್ತಿನ ಇರೆ ತಿಂದಿನ ಕರ ಅಂದೆ ವರ್ಮ ತಿಂಗಳು. ಹಾ. ಒಂಜಿ ಏತು ಉಪದ್ರ ಕೊಡ್ತಾರೆ ನಿಗ್ಲೆ ಗೊತ್ತುಂಡ? ಏನು ಉಪದ್ರ? ಬಂಡಿ ಬೆಟ್ಟಿಗೆ ವರ್ಮ ತಿಂಗಳು ತುಂಬುದೆ, ಪತ್ತೆ ತಿಂಗಳು ಪೆಟ್ಟಿದೆ. ಹಾ. ಈ ಒಂಜಿ ಒಂಜಿ ವರ್ಮ ತಿಂಗಳು ತುಂಬ ತುಂಬಿ ಆತಮಲ್ಲ ಸಂಗತಿ ಮಲ್ಪಾರ. ಹಾ. ಮೂರು ಏತು ಜಂತ ಬಂಜಿ ಆಂಗ್ಲೇನ ಮಲ ಮಲ್ಲ ಉಂಟು. ಅప్పుడు ವರ್ಷ ಇಡೀ ತುಂಬುದಿರ ಇಲ್ಲ. ಅప్పుడు ಏತು ಮಲ. ಹಾ, ಓ ಅಂತ ಆಗ್ತದೆ ಆಮೇಲೆ ಬಂದಿದ್ದರೆ ಕಷ್ಟವು. ನಾನೇ 6 ವರ್ಷ ಇಡೀ ಹೆಂಗ್ ತುಂಬಿರಿ ಇದೆಲ್ಲ ಅಂತಾರ. ಮಗ. ಈರೊಂದು ಬಂಜಿ ಎಲ್ಲ ವರ್ಮ ತಿಂಗಳು ತುಂಬಿ ಬಿಟ್ಟು ಮಲ್ಲ ಸಂಗತಿ ಮಲ್ಪದು. ನಿಗುಲು ಏನ್ ಪನ್ಪುನು ಎಂಚಿನ ಮಲ್ಲ ಸಾಧನೆ ಮಲ್ತಾನೆ ನಿಗುಲು ಈರಿನತ್ತು ಮಾತಾ ಓ, ಒಂಜಿ ಪೆದ್ದಿ ಪೆಟ್ಟಿಗೆ ಶುರು ಮಲ್ತಾನ. ವರ್ಮ ತಿಂಗಳು ಪೆದ್ದಿದೆ ಮೇ ನಿನ್ನ ದಾನೆ ಆ ತಾಂಕದೆ. ಹಾ. ಎಂಚಿನ ವ್ಯವಸ್ಥೆ ಮಲ್ತಾರೆ ಇಟ್ಲೆ ನಿಗು? ಹಾ. ದಾದ ವ್ಯವಸ್ಥೆ ಮಲ್ತಾರೆ? ಒಂಜಿ ಕುಳ್ಳರೆ ಜಾಗ ಉಂಡ ಸರಿ ಕಟ್ಟಿ ಬಂಜಿಲ್ಲ. ಅತ್ತ. ಒಂಜಿ ಬಲ್ಪುದ ವ್ಯವಸ್ಥೆ ಉಂಡ, ಒಂಜಿ ನೀರು ಬರಿಯರ ಜಾಗ ಉಂಡ, ಹಾ? ಒಂಜಿ ದಾದಾಂಡ ಬಡವು ತಿನ್ಕಂಡು ಕೊಂಡ ದಾದ ಉಂಡ, ಹಾ? ಒಂಜಿ ಗಾಳಿದ ವ್ಯವಸ್ಥೆ ಉಂಡ. ಅವನು ಈ ಗೋಂಕರ್ ಕತ್ತ ಮೂರ್ತಿ ಕಟ್ಟದು ಕುಳ್ಳಕ ಇನ್ನ ಬಾಚರ ಬೆಟ್ಟಿಗೆ ಮಲ್ಲ ಒಂಬ ತಿಂಗಳು ತುಂಬದು ತುಂಬದು. ಈ ಅಂಚ ಇತ್ರ ಈತ ಮಲ್ಲ ಆಯ್ತಾ? ಎಂಕಲ್ಲ ಪುದಾರು ಬಂಡೊಂದು ನಿಕುಲೊಂಜಿ ಮಲ್ಪುಣ ಅವಾಂತರಲ್ಲೇ ದೇವರೇ. ಮೂಜಿ ತಿಂಗೋಲ ನಗೈದೆತ್ತು ಪೆಟ್ಟಿ ಎಂಕು ಕುಕ್ಕು ತಿನ್ನೋಡು, ಎಂಕು ಚುಕ್ಕು ತಿನ್ನೋಡು, ಎಂಕು ಪರ್ನು ತಿನ್ನೋಡು, ಎಂಕು ಮಟ್ಟಿ ತಿನ್ನೋಡು, ಎಂಕು ಕೆಂಪು ಕಲ್ಲು ತಿನ್ನೋಡು. ಕೆಂಪು ಕಲ್ಲಿಗೆ ಬಕ್ಕ ಬೆಲೆ ಇಲ್ಲ ಎಂಚ ನಿಕುಲು ತಿಂತಿಂತಿ. ಕೆಂಪು ಕಲ್ಲು ತಿಂತನ ಇಲ್ಲಿ ತೋರ್ತು. ಬಕ್ಕ ಬೊರ್ಚಾಂತ ಪೂರ ತಿಪ್ಪುನು ಅವ್ವನ್ಲ ಸೈಯಾಡು. ಆ ಬಯಕದ ಪುದಾರು ಬಂಡೊಂದು ದುಂಬೆ ಜಾಗೆ ಜನ ಇಂಚವ್ರು ಉಂಟು. ಆ ಬಯಕದ ಇತ್ತು ಇತ್ತಿನೆಲ್ಲ ಚಪ್ಪಲಿ ಒಬ್ಬ ಐದು ಪೂರ ತಿಂದು ತಿಂದು ಮೈಟು ದಾನೆ ಕಿರ್ಮೂಂಡೆ ಅವ್ನು ಪುರೆಲ್ಲ ಜಾಗ ಉಂಟು. ಎಂಕುಲ ಆತ ತಿನ್ನ ಇಟ್ಟಿದ್ದ ಈತ ಮಲ್ಲ ಆಯ್ತು. ಆತ ತಿಂದನೇಟಿ ಎಂಕುಲು ವರ್ಮ ತಿಂಗೋಡು ತಡೆಯರ ತಿರಂಗಿ ಒತ್ತು ಒತ್ತದು ಒತ್ತದು ಎಂಕುಲು ಪಾರೊಂದು ಬಿಡ ಕಂತೆ ತಿಂತಾಡೆ ಎಂಕುಲು ಒಂಜರ ವರ್ಷ ಬಿಡ. ಅದು ಪಾತೆರುವೆ. ಪಾಚನ ಇತ್ತಿನೇ ಬಂಡಿ ಇತ್ತ ಬಂಡಿ ಬೆಟ್ಟಿಗೆ ಮಲ್ಲ ಸಂಗತಿ ಮಲ್ಪಾರು. ಹಾ. ಹಾ ಈರ್ ಪೋಯಿ ಬೊಕ್ಕ ಯಾನು ಖಾಲಿ ಮೂರ್ತೆ ಮಲ್ಪೊಡು. ಹಾ ಕಲ್ಪೋಡು ಬೇಲೆ ಕಲ್ಪೋಡು ಒಂದು. ಅಂದ. ಮಗ. ಓ. ಈತ ಏನು ಪಿದಾರಿದಿಂದ ದೂರ ಗೊತ್ತಂಡ? ದೂರ. ಬೇತರ. ಇತ್ತ ಕಡೆ ಸುಜೆ ನನಗೆ ಉಂಡ. ಏನೇ? ನೀರು ಒಡಗಿಟ್ಟೆ ಬೆದ್ರ. ಅವನು ಕಲ್ಲಿ ನಿಂಜಾದಿತ್ತೀನಿ. ಕಲ್ಲಿದಾಯಿತು. ಕಲ್ಲಿ ತುಂಬೊಂದು ಒಂದು ಮಾರೋಡು ನಂಗೆ ಇಲ್ಲಡೆ ಒಡ್ತಿನ ಸಾಮಾನು ಮಾತ ಒಡ್ಚ. ಅಂದು ಮಾರು. ಮಾರೋಡ್ಚ ಕಲಿ ಬರ್ತಾ ಆಯ್ತು ಐತು ತಿಕ್ಕಿನ ದುಡ್ಡು ನಮ್ಮ ಜೀವನ ಕಡಿಪುನ. ಇತ್ತ 19 ನಮ್ಮ ಅಕ್ಲೆಗ್ ಮಾರು. ಅನ್ನದು. ಅಕ್ಲು ಏನು ಪರ್ಪುಣತಿ. ಹಾ. ನಮ್ಮನೆ ಬರ್ತದ ಅಕ್ಲೆ ಬರ್ತದ. ಇನ್ನ ಬಂಜಿಗೆ ನೀನ? ಬಂಜಿಗೆ ಬನ್ನೇಳಬೇಕು ಬಂಜಿಗೆ ಬೋಡು ಉಂಡ. ಮನೆ ಇಬ್ಬನ? ಕೊರ್ಚಿ ಅವು ತಿಂದಲ್ಲ ತಿಂದು ಕೆಲವು ಗುಳ್ಳೆ ನಲ್ಲ ಗೊತ್ತಾಗುದು ಬನ್ನೇಳಬೇಕು. ಮತ್ತೆ ನಾವು ಒಬ್ಬ ಯಾನ್ ಪರಿಹಾರ ಬಲ್ಲೆ ಆತ. ಆಹಾ. ಅಪ್ಪ ಊಡಿತ್ತಿನ ಅಕ್ಲೆ ಬರ್ಪೋಲೆ ಅಕ್ಲೆಲ್ಲ ಕಡಿದೆ ಪೋಲಿ. ಅಕ್ಲು ಗೊತ್ತಾಗುದು. ಅವೇ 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 ತುಲಿ ಅಂಗಡಿದಕ್ಕೆಲ್ಲ ವಸ್ತು ಉಂಟು ಊಡಿದಿಕ್ಕೆಲ್ಲ ವಸ್ತು ಸೈನಲ ಮಲ್ಲೇಜಿ ನಮ ಎತ್ತಡಿ ಪೋಡು ನಮ್ಮ ವಿಮಾನಡೆ ರಾಪೋಡು ಐಕೆ ತುಲೆ ಬರ್ನಕಲ್ನ ಆತುಂಜಿ ಎಡ್ಡೆ ಮನಸ್ಸು ಇಲ್ಲೇ ತುಲೆ ಏರೆ ಒಡೆಕು ಇಂಕ್ ಮಲ್ತೇನೆ ವಿಷಯದಾಗಂದ ಬಣ್ಣಗ ಪರ್ನಕಲ್ನ ಆತು ಎಡ್ಡೆ ಮನಸ್ಸು ಏರ್ನಲ ಇಜ್ಜಿಗೆ. ನಿಜನಾ? ಬೊಕ ದಾಯಿಗೆ ಬಂತೆ? ದಾಯಿಗೆ. ಅವು ಉಂಡು ಕುಪ್ಪಿದ ಒಂಜಿ ಬಾಜನ ಐತಲಕ್ಕ. ಹಾ. ಐತಲ ದಾದ ಬಾಂಡಲ ಅವು ಆತಿ ಹೊರಡು ಇದಾಯ್ತು ಅಂಚ ಬರ್ನಕಲ್ಲ ಅಂಚನೆ ಸತ್ಯವಂತಿರ ಸತ್ಯ ಹರಿಶ್ಚಂದ್ರನ ಮೊಮ್ಮಗಂದು ಬಂಡಲ ತಪ್ಪನ್ ಗುಲ್ಲೆಳ್ಳು ಬಂಡಲ. ಆತೊಂಜಿ ಸತ್ಯ ಸಂದರ್ಭ ಬಂಡ ಬರ್ಪುನಗುಲು ಮಾತ್ರ. ಅವ ಎಂಚ? ಬೊಕ ಅಕುಲು ಸತ್ಯನೇ ಬಾತಿರ ಸುಳ್ಳು ಬಾತಿರ ಗೊತ್ತೀಜಿ. ಅಂತ. ಬೊಕ ಬರ್ಪುನಗ್ಲೇನ ಏರ್ಲ ನಂಬುಜರಂದ ಅಂಡ ಬರ್ಪುನಗ್ಲೇನ ಅಂಗಡಿದ ಗುಲ್ ನಂಬಿರ್ಲಿ ಕೋಟಿ ಗಟ್ಟಲೆ ಬಂಡವಾಳ ಪಾಡು ಜನ. ಪರ್ಪುನ ನಂಬುದೇ ಪಾಡ್ನ. ಅವ್ವ. ಆಯ ಗೊತ್ತುಂಡು ಒಂಜೆತ್ತು ಒಂಜಿ ನೊಂಬೆ ಜೆತ್ತು ದಾಂಗ್ಲ ಏನಾದ್ರ ಅಪ್ಪ ಐತಿ ಆಯೇರ ಮಾರನೆ ವಿಮಾನೊಡೆ ರಾಪು ಪರ್ನೆ ನೆಲಟು ಜೆತ್ತೊಂದೇ ತೂಪು ಉಮ್ಮೆನ ಮಂಡಳಿ ಇಚ್ಚಿರ ಯಾಂದ್ರ ಅಪ್ಪಾಯಿನ ವಿಮಾನ ಎಂಚ ಹೋಗುಂಡು ತೂಪ ಬಕ್ಕ ಅವು ಒಂಜಿ ಆತ್ಮಲ್ಲ ಮನಸ್ಸು. ಅವು ಅಲ್ಲ ಸಯ್ಯಡ್ ಪರ್ಂದ ಎತ್ತು ಲಾಭ ಉಂಡಿರೆ ಗೊತ್ತು? ಏನು ಲಾಭ? ಸುರೂತ ಲಾಭನೇ ಪರ್ನಾಕ್ಲಿಗೆ ಕುಜಲ ಪರ್ಂದ. ಪರದುಂಡು. ನಿಜ. ಪರದುಂಡು. ಇಜ್ಜಿ. ಪರದುಂಡು. ಪರಂದರೆ ಸಾಧ್ಯನೇ ಇಜ್ಜಿ. ಅವ ಎಂಚ? ಐದು ತುಂಬಿ ಎಂಬಿ ಪೋಪಿ ಪಂಡ ಪರಪೇನೆ ಇಜ್ಜಿ ಪರಬಾಯಿನಟ್ಟ ಪರಂದು ಪರಂದ ಅಬ್ಲು ಬಕ್ಕ ಇನ್ನು ಒಕ್ಕು ಒಕ್ಕುದು ಮಂಚಿ ಅವು ಮತ್ತ ಬರ್ಚವು ಅವು ಒಂಜಿ ಲಾಭ ಅಂಡ ರಡ್ನೆದ ಲಾಭ ಪರ್ನಕ್ಲೆಗ್ ಉಚ್ಚು ಚುಚ್ಚುದು ಸೈಪುಜೆ. ತುಚ್ಚುಂಡು. ತುಚ್ಚುಜಿ. ತುಚ್ಚುಂಡು. ತುಚ್ಚುಜಿ. ತುಚ್ಚುಜಿ ಗೋಲಾಂಡ್ಲ ಇರು ದಾಖಲೆ ಕೇಂದ್ರ ಅನ್ನ ಬಾಲೆ ಉಚ್ಚು ಚುಚ್ಚು ಸೈತನ ಕೇಂದ್ರ ಇಚ್ಚೆ ಆಯೆ ಗೊತ್ತು ನಾಯಕ ರಾಮ ನಾಯಿ ತುಚ್ಚುಜಿ ಬಣ್ಣಗ ಇತ್ತೆ ಪರ್ನಗ್ಲೇಗಿ ಒಂಜಿ ತುಚ್ಚೋಡ ನಾಡ ಉಚ್ಚು ಜಿಡೆದ ಕೊಡ ಬರ್ಚ ಆ ಪುಚ್ಚಿ ಕೊಡ ಕೊಡ ನಾಡ ಓಡು ಮೊರಂಪು ತಿರ್ತೆ ಕೊಡ ಕೊಡ ಪರ್ನಗ್ಲೆ ಕೊಡ ಪರ ಹಾಪುಂಡ ಒಲ್ತಮ್ಮ ಆತ್ಬಿಡುವೆ ಇದೇ ಪರ್ನಗಲ್ಲ ಕಾರ್ ಎಂಚಪ್ಪು ವರದು ಪಾಪ ಈ ಉಚ್ಚುಡು ಓಂಗು ಓಂಗುನೇ ಸಾಕ ಸೈತು ಹೋಗ್ತಾನೆ ಅಮ್ಮೆ ಚುಚ್ಚಿನ ನೆಲకు ಚುಚ್ಚಿದ ಐತ ತೆಗಬಹುದು ಅವು ಒಂಜಿ ಲಾಭ ಉಚ್ಚು ಚುಚ್ಚುದಾಗಿ ಮರಣ ಬರೆಯರುಂಡ ఒక ನಾಗದೋಷ ಬೂರೆ ಅಲ್ಲ ಇಚ್ಚಿಕುಲೆ ಒಂದು ಲಾಭ ಉಂಡು ಬೊಕ್ಕ ಪರ್ನಕ್ಲೆ ತೂಂಡ ಬೇಗ ಗೊತ್ತಾಪು ಏರ್ನ ದಪ್ಪ ಮೀಸೆ ಉಂಡ ಅಕುಲು ಕಲಿ ಬರ್ಪೆರಂದೇ ಲೆಕ್ಕ ಹೌದೇ ದಪ್ಪ ಮೀಸೆ ಬಿಡ್ಕೊಂಡು ಗೊತ್ತಿಜೆ ಒಂದು ದಪ್ಪ ಮೀಸೆದ ಗುಟ್ಟು ಗೊತ್ತಿದೆ ಇತ್ತು ಇತ್ತ ಕಲಿ ದೆಪ್ಪಣಗ ಇತ್ತ ಕಿಲೆಂಜಿ ಬಕ್ಕ ಒಂದು ತೆಪ್ಪುದ ಪೂರ ಕೊಡಿ ಬೂರುಂಡತೆ ಅವು ಪೂರ ಐತ್ ಕಲಿ ಟೇಪುನಂದ ಐನ್ ಇಂಚನೆ ಬರ್ನಾಡು ಅರ್ಪದ ಲೆಕ್ಕ ಮೂಲೆ ಕಜ ಒಂದೊಂದು ಎಟ್ಟೆಂತರ ಮಾತ್ರ ಉಲ್ಲ ಓ ಅಂಚ ಅರ್ಪೆ ಕೊಡ್ತೀನಿ ಅಂದು ತುಲೆ ಕೆಲವರು ಗಡ್ಡಲ ಬಿಡ್ತಾರೆ ಉದ್ದ ಉದ್ದ ಉದ್ದಾಲ ಮಾಡ್ತಾರೆ ಅರ್ಪೆ ರಡ್ನೆ ಅರ್ಪೆ ಆತ ಹಂಗಂದೆ ಇಂಚ ಇಂಚ ಮತ್ತೆ ಕೆಲವು ವಿಚಾರವಲ್ಲ ಪರ್ಣ ಇಲ್ಲ ಗೋಲಂಡ ಕಲ್ವೇರ್ ಬೊಗ್ಗುದನ ಕೇಂದ್ರ ಬೊಗ್ಗುಜಿ ಉಮ್ಮೆನೆ ಕುಲ್ಲ ಮುಟ್ಟ ನಾಯಿಲಕ್ಕ ಬೊಬ್ಬೆ ವಾಡೊಂದಿತ್ತು ಕಲ್ವೇರ್ ಬೊಗ್ಗೆರ ಇಂಚಿನ ಅಂದ ಇಲ್ಲ ಬಾಕಿಲ್ ಬತ್ತ ಇಲ್ಲ ಜೆತ್ತಿ ಈಲಡೊಂದು ಜೆಪ್ಪುನ ಇಜ್ಜಿ ಮಾರ ದಿನಲ್ಲ ಅಂಚ ಕಲ್ವೇರ್ ಬೊಗ್ಗೆರೆ ಸಾಧ್ಯನೇ ಆತ ಬೊಕ್ಕ ಆಯಿ ಒರೇ ಪರ್ತನ ಒಂಜಿ ಇಲ್ಲಡ್ ಉಲ್ಲೆಂದಂಡ ಆ ಇಲ್ಲಗ ನಾಯಿದ ಗಟ್ಟೆ ಉಂಡ ಉಮ್ಮೆನೆ ಉಲ್ಲೆ ಆತ ಬೊಕ್ಕ ನಾಯಿ ಎಂಚಿನ ಕರ್ಮ ಕೊಲ್ಪುಟ ಕೊಲ್ತದು ಅಂದ್ ಗೋಲ್ ಮುಟ್ಟ ಕೊರಟು ಒಂಜಿ ಐದು ಇಂಚಿನ ಉಮ್ಮೆ ಪರ್ನ ಉಣಸು ಮಲ್ಪುಜಿ ಉಣಸು ಉಮ್ಮೆನ ಉಣಸು ಓರಿಂಡು ಅಪ್ಪೆ ಉಣಲಿ ನಾಯಿದ ಉಣಸು ಓರಿಂಡು ನಾಯಿದ ಉಣಸು ಮಗಲೇ ಪಾಡಲಿ ಆ ನಾಯಿದ ನಾಯಿಗೆ ಪಾಡುನಿ ಪಾಡನ ಉಣಸು ಮಗಲೇ ಪಾಡಲಿ ಮುಂದು ರಡ್ಲಾ ಬಾಯ್ಜ ಬೊಕ್ಕ ಪರ್ನ ಪರ್ನಕ್ಲೆ ದಿಂಜ ಖರ್ಚಿ ಅತ ಒಂಜಿ ಸ್ವಲ್ಪ 180 180 180 ಮುಗಿಯುಂಡ ಪರನ್ನ ನಾಯಿ ಎತ್ತು ಖರ್ಚಿ ಕಾಂಡೆ ಫಲಾರ ಮಧ್ಯಾಹ್ನ ಉಣಸು ಕೂಡ ಬೈಯಾಗ ಒಂಜಿ ಬೆಚ್ಚ ಪಾನೀಯ ಚಾ ಪಿರ ರಾತ್ರಿ ಉಣಸು ಕೂಡ ಪರಂದು ಬೊಕ್ಕ ಒಂಜಿ ಲಾಟೆ ಪೇರು ಈತೆ ಕಾಣ 450 ಬಾರಿ ಲೆಕ್ಕಾಚಾರ ಬೊಕ್ಕ ಒಂದು 180 ಮುಗೀಚ ಪರಂದು ನಾಯ ಖರ್ಚು ಜಾಸ್ತಿ ಪರ್ಪು ನಾಯ ಖರ್ಚು ಜಾಸ್ತಿ ಪರಂದು ಜಾಸ್ತಿ ಆತ ಬೊಕ್ಕ ಮಂಡೆ ಬೇನಿಕ್ ಬಾರಿ ಮಂಡೆ ಮಂಡೆ ನಿಕುಲು ದೇವರ ಮೂಲೆ ನಾನು ಏವ ಕೊನೆ ಕಲ್ಲು ಗುತ್ತಿರ ಕಡ ಬಿಡ್ದು ಅತ್ತ ಬೊಕ್ಕ ಅವತ್ತಮ್ಮ ಉಂದಿತ್ತ ಇತ್ತ ಏನ್ ಕಲಿ ಮಾರೋಡು ಅಂತ ಪರತ ಅಂದೆ ಹೌದಾಗಿ ತಾಳು ಬೆದ್ದರಿಗೆ ಬತ್ತೊಂದು ಮಾರೋಡು ಬೊಕಾಲ್ ಮಾರ್ನಿ ಬೊಕಾಲ್ ಮಾರ್ನಿ ಅವಳು ಪೆಂಟೆಡಿ ಮಾರ್ನಿ ಅವಳು ಪೆಂಟೆಡಿ ಮಾರೋಡು ಅಂದು ಅಪ್ಪಂಡ ಬೋಪುನೇನ ಪಿದಾಡುಗ ಅವಳು ಕಡ್ಡೆ ಅವಳು ಅಲ ಅವಳು ಅವಳು ಅಂತ ಅವನಲ್ಲ ಎಲ್ಲ ಕುತ್ತು ಕುಂತಲೆ ಕುಂತು ಯಾರು ಉಂಟೊಂದಿಲ್ಲ ಈ ತಲೆ ಇಲ್ಲ ಕುಟ್ಟರಿ ಮಾಡ್ತಾರೆ ಕಾಲು ತಲೆದಿಲ್ಲ ಬೈ ಅಚ್ಚಿ ವಾ ನಮ್ಮನೆ ಅಂಚಿಗೆ ಒಂದು ಕರೆಕ್ಟ್ ಕೊಡ್ಬೇ ಕರೆಕ್ಟ್ ಕೊಡ ಓಕೆನಾ ಬಂದಿ ಕಲಿಕ್ಲ ವಾಸ್ತುಂಡು ಮರ್ರೆ ಬೊಕ್ಕ ನನ್ನ ಪಲ್ಲಿ ತೂಕಲಕ್ಕ ದುಮ್ಮು ಮೇಲೆ ಕೊಡ್ತಿ ಇವ್ನು ಸರಿ ಉಂಡತ್ತಿ ದಾದ ಸಮ ಉಂಟು ನನ್ನ ಎಲ್ಲ ಮತ್ತದು ಅಂಚಿ ಬದಲಾವಣೆ ಬಂದಿದ್ದೆ ಹಾ ದಾದ ಹೋಯ್ತಾ ಹಾ ಹೋಯ್ ಹೋಯ್ ಮಕ್ಕಳೇ ಕಲಿಯೇ.